ಹಾಯ್ ಗಾಯ್ಸ್, ನಿಗಲು ಉಡುಪಿ ಸಿಟಿ ತಲ್ಪ ಬತ್ತರಂಡ ಬೆಚ್ಚ ಬೆಚ್ಚ ಮೀನ್ ಫ್ರೈ ತಿಕ್ಕುನ ಭಾಗ್ಯಲಕ್ಷ್ಮಿ ಹೋಟೆಲ್ಗೆ ನಮ್ಮ ಇನಿ ಬೈದ. ಸೊ ಮೂಲು ನಿಕುಲು ತೂವಲೆ, ಬೆಚ್ಚ ಬೆಚ್ಚ ಮೀನ್ ಫ್ರೈ, ತವಾ ಫ್ರೈ, ಅಂಜಲ್ ಫ್ರೈ, ಮಾತಾ ತರತ ಮೀನ್ ಐಟಮ್ ಮತ ಮೂಲು ಉಂಡು. ಚಿಕನ್ ಸುಕ್ಕ, ಚಿಕನ್ ಕಬಾಬು ಮಾತಾ ಉಂಡು. ಸೊ ನಿಕುಲು ಸೂಪರ್ ಬನ್ಲೆ. ಮೀನು ಎಂಚುಂಡು? ಮೀನು ಲಾಯ್ಕ್ ಉಂಡಾ? ಲಾಯ್ಕ್ ಉಂಡು. ವನಸ್ ಎಂಚ ಉಂಡು? ಲಾಯ್ಕ್ ಉಂಡಾ? ಒಣಸ್ ನಂಬರ್ ಒನ್ ಸರ್. ಭಾಗ್ಯಲಕ್ಷ್ಮಿ ಇಲ್ಲದ ಒಣಸ್ ಹೊರ ಒಣಸ್ ಮಲ್ತನ ಕಂಟಿನ್ಯೂ ಬರೋದಿಪ್ಪ. ಮಸಾಲೆ ಎಡ್ಡೆ ಉಂಡು, ದಾಲ್ ಎಡ್ಡೆ ಉಂಡು, ಸ್ಪೆಷಲಿ ಬಿರಿಯಾನಿ ಎಡ್ಡೆ ಉಂಡು. ಚಟ್ನಿ. ಚಟ್ನಿ number one. Hi guys, welcome to Ganesh G studio. ಇನ್ನು ಮಧ್ಯಾಹ್ನ ಮನಸ್ಸು ಭಾಗ್ಯಲಕ್ಷ್ಮಿ ಹೋಟೆಲ್ಗೆ ಹೋಯ್ದ. ಸೊ ಒಂದು ಸಿಟಿ ಬಸ್ ಸ್ಟ್ಯಾಂಡ್ ಅಲ್ಪ silicon building. Veg and non veg ಮನೆ ಊಟ ಬಲೆ ತೂಕ ವನಸ್ ಮಲ್ಪುಗ ವೆಜ್ ಮತ್ತು ತೂಕ. ಭಾಗ್ಯಲಕ್ಷ್ಮಿ ಹೋಟೆಲ್ ಬಲೆ ಕೊಯ್. Audio Jungle. So fish ಓ ಮತ್ತು ಗುಂಡೊಂದು ಅರಡನಿ ಕೇನ್ಗ ಫಿಶ್ ಮತ್ತು ಐಟಮ್ ಉಂಟು. ಫಿಶ್, ಬಂಗಡೆ, ಬಂಗಡೆ ಮೂರು ಇಸ್ಪ, ತವ, ತವ ಫ್ರೈ, ರವ ಫ್ರೈ, ಮಸಾಲ ಫ್ರೈ, ಅಂಜಲ್ ಪಾಪಡ್, ರೋಟಿ, ಚಿಕನ್ ಬಂಡ ಸುಕ್ಕ, ಚಟ್ನಿ ಸುಕ್ಕ, ನಲ್ವಾಯಿ, ಮತ್ತು ಚಿಕನ್ ಸುಕ್ಕ, ಚಿಕನ್ ಕಬಾಬ್, ಚಿಕನ್ ಬಿರಿಯಾನಿ. ಚಿಕನ್ ಬಿರಿಯಾನಿ, ಚಿಕನ್ ಚಿಕನ್ ಕಬಾಬ್. ಫಿಶ್, ಚಿಕನ್ ಫಿಶ್ ಮಸಾಲ. ಫಿಶ್ ಮಸಾಲ ಮತ್ತು ಮಸಾಲ ಫ್ರೈ, ತವ ಫ್ರೈ, ರವ ಫ್ರೈ. ಜೋರು ಬಡ ಒಂದು ಮನಸ್ಸು ಮಲ್ಪುಗ, ಮನಸ್ಸು ಮಲ್ಪುಗ ಅಲ್ಪದ. ಜೋರು ಬಡ ಹಣ್ಣು ಪನ್ಪ, ಎಂಚ ಉಂಡು ಅನಸು ತಿನಿಸು ತಿನ್ನ? ಸಾಂಬಾರು ಘಮ ಘಮ ಒಂದು ತಿನ್ಕ. ಅಲ್ಲ, ಚೂರು ಕಿಚನ್. ಆಯ್ತೊಟ್ಟು ಕೋರಿ ಸುಕ್ಕ ಕೊಡ್ತೇವೆ. ಚಿಕನ್ ಸುಕ್ಕ. ನಾಟಿ ಸ್ಟೈಲ್, ಇಲ್ಲಾಡ ಮಲ್ಪು, ಇಲ್ಲಾಡ ಮಲ್ಪು ಸ್ಟೈಲ್. ತಾರೆ ಪಡ್ದು ಬಾರಿ ಲಾಯ್ಕ್ ಉಂಡು, ಮಸ್ತ್ ಉಂಟು, ಲಾಯ್ಕ್. ಮೀನು ಬರಡ್ ಬಕ್ಕ ಸ್ಟಾಪ್. ಟೇಸ್ಟ್ ಎಂಚ ಉಂಡು? ತಿಂತಲ್ಲ. ತವಾ ಫ್ರೈ, ಬಂಗಡೆ ತವಾ ಫ್ರೈ ಬೆಚ್ಚ ಬೆಚ್ಚ ಉಂಡು, ತಿನ್ರ ಒಂದಿಜಿ. ಸೊ ಬೆಚ್ಚ ಬೆಚ್ಚ ಉಂಟು, ತಿಂದ್ರೆ ಒಂದಿತ್ತು. ಮೀನು ಫ್ರೆಶ್, ಸೂಪರ್ ಉಂಟು. ಬಲೆ ಮಾತ್ರ ಭಾಗ್ಯಲಕ್ಷ್ಮಿ ಹೋಟೆಲ್ ಬಲೆ. ಬೆಚ್ಚ. ಮಸಾಲ ಫ್ರೈ, ಮಸಾಲ ಫ್ರೈ ಆಯ್ತಾ? ಹಾಂ. ಮಸಾಲ ಫ್ರೈ ಉಂಟು. ಅವು ಮೀನು ಇದೆ ಉಂಟು. ಒಂತಿ ಒಂತಿ. ಒಂತಿ ಮೀನು ಬೆಚ್ಚ ಉಂಟು, ಸೂಪರ್ ಉಂಟು. ತವಾ ಫ್ರೈ, ಮಸಾಲ ಫ್ರೈ ನಗ ಸೂಪರ್ ಉಂಟು. ಸೊ ಇದು ಬೆಲೆ ಏನು ಬಿಲ್ಡಿಂಗು? ಸಿಲ್ಕ್. ಸಿಲ್ಕ. ಸಿಲ್ಕಿನ ಸಿಲ್ಕಿನ city bus. City bus stand building, ಸಿಲ್ಕಿನ building ಬಂದು. ಸೊ ರೇಟ್ ನನಗೆ ಟಾಪ್ ಹತ್ರ ನನಗೆ ಭಾಗ್ಯಲಕ್ಷ್ಮಿ ಹೋಟೆಲ್ ತಗೊಂಡು ಮನೆ ಮನೆ ಊಟದ ಸ್ಟೈಲ್ ಟೂವಲ್ ನಿಕ್ಕದು. ಸುಕ್ಕ ಫುಲ್ಲು ಇಲ್ಲಡ್ ಮಲ್ದಾಗ ಸೇಮ್ ಉಂಡು. ಆರೈಬಾರ್ದು, ಮಸ್ತ್ ಉಂಟು. ನಿಕುಲು ಬೆಲೆ ವಿಸಿಟ್ ಕೊರ್ಲೆ ಅವರ ಮತ್ತು ಟೇಸ್ಟ್ ಫುಲ್. ಸೊ ಪೊರ್ಲು ಡೇಕ್ಲ ವನಸಾಂಡ್. ಸೊ ನಿ ಬಂಜಿ ಗಟ್ಟಿ ಅಂಡ್ ವನಸು. ಸೊ ಈ ವಿಡಿಯೋನು ಮೂಲೆ ಎಂಡ್ ಮಲ್ಪುಗ. ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ. Tata, bye bye, see ya, stay safe.